ಅಯೋಧ್ಯೆಡ್ ಶ್ರೀರಾಮ ಮಂದಿರ ಅವ್ವೇ ಜಾಗೆಡಾವುಡು ಪಳ್ಳಿ ಓಲ್ಲ ಕಟ್ಟೊಲಿ ಅಂಚಾದ್ ಹಿಂದುಲಿನ ಭಾವನೆಗ್ ಮುಸಲ್ಮಾನರು ಮರ್ಯಾದೆ ಕೋರುಡು ಉಂದು ಪೇಜಾವರ ಶ್ರೀ ವಿಶ್ವೇಶತೀರ್ಥ ಸ್ವಾಮೀಜಿ ಕೇನೊಂದೆರ. ಗಜೇಂದ್ರಗಡ ಸೂಡಿಡ್ ಶಿವದೇವೆರ್ನ ಮೂರ್ತಿ ಲೋಕಾರ್ಪಣೆ ಮಲ್ತದ್ದು ಸುದ್ದಿ ಮಾಧ್ಯಮದ ಕ್ಲೆಡಾರ್ ಪಾತೆರಿಯರು. ಗಜೇಂದ್ರಗಡ ಸೂಡಿಡು ಪೇಜಾವರ ಮಠಾಧೀಶರು ಶಿವನ ಮೂರ್ತಿ ಲೋಕಾರ್ಪಣೆ ಮಲ್ತಿ ನೀಡಿದ ಬೊಕ್ಕ ಸುದ್ದಿ ಮಾಧ್ಯಮದ ಕಡೆ ಪಾತಿರಿಯರು. ರಾಮ ಮಂದಿರ ಕಟ್ಟರೆ ಮುಸ್ಲಿಮರು ಎಡ್ಡೆ ಅಭಿಪ್ರಾಯ ಕೋರೋಡು. ಅಯೋಧ್ಯೆಡು ಶ್ರೀರಾಮ ಮಂದಿರ ಅವ್ವೇ ಜಾಗಿಡು ಆವುಡು ಪಳ್ಳಿ ಓಲ್ಲ ಕಟ್ಟೂರಿ ಅಂಚಾದ್ ಹಿಂದುಲಿನ ಭಾವನೆಗೆ ಮುಸಲ್ಮಾನರು ಮರ್ಯಾದೆ ಕೋರೋಡು. ಅವೆಡ್ದು ಹಿಂದೂ ಮುಸ್ಲಿಂ ಸಂಬಂಧದ ಹೊಸ ಯುಗ ಶುರುವಾಪಣು ಸ್ವಾಮೀಜಿ ಪಂಡೇರ. ರಾಮ ಮಂದಿರನು ಕೇಂದ್ರ ಸರ್ಕಾರ ಓಟದ ವಿಷಯ ಅದು ಮಲ್ತೊನ್ನ ಬದಲು ಸುಗ್ರೀವಾಜ್ಞೆಡು ರಾಮ ಮಂದಿರ ಕಟ್ಟರೆ ದುಂಬು ಬರಡು. ನರೇಂದ್ರ ಮೋದಿ ರಾಜ್ಯಸಭೆ ಲೋಕಸಭೆ ವಿಶೇಷ ತುರ್ತು ಸಭೆಯಲ್ಲಿ ಎತ್ತದು ಶ್ರೀ ರಾಮ ಮಂದಿರ ಕಟ್ಟರೆ ದುಂಬರಡು ಎಂದು ಪೇಜಾವರ ಸ್ವಾಮೀಜಿಯರು ಒತ್ತಾಯ ಮಲ್ತೆರ.